ವಿಡಿಯೋ ಮಲ್ಪದ ಕಾರಣ ಒಂಜಿ ಉಂಡು ದಾದ ಪಂಡ ಮೊನ್ನೆ ಬಿಗ್ ಬಾಸ್ ನಮ್ಮ ಎಂಗುಲು ಪೋತ ಅವು ಕಾಂಟ್ರಾಕ್ಟ್ ಹೆಂಗೆ ಕೊಡ್ತೀನಿ ಕೊರ್ರೆ ಕಾರಣ ಏರ್ ಪಂಡ ಒಂಜಿ ಟೀಮು ನಮ್ಮ ಬಿರುವೇರು ಕುಡ್ಲ ಆಯ್ತು ಏರನ್ನು ಪನ್ಪುಜಿ ಎಂಗೆ ಬಿರುವೇರು ಕುಡ್ಲ ತಗೊಳು ಕೊಡ್ತೀನಿ ನಿತಿನ್ ಅರ್ಜೆಂಟ್ ಎಂಗೆ ಆಜಿ ಪಿಲಿ ಟಾಸೆ ಬೊಕ್ಕ ಪೂರ ಮಲ್ತದು ಇನ್ನಿಯೇ ಕಾಂಡೆ ನೆಪಿತಾಡು ಬಂದೇರು ಆ ಜನ ಅಂಚ ಯಾನು ಬಂಡೆ ಎಂಗೆ ಇನ್ನಿಯೇ ಕಾಂಡೆ ಆಪುಜಿ ಪೋರೆ ಅವನ ಜನ ಮಾತ ಮಲ್ಪರೆ ಬಂಗೊಂಡನು ಆಗ ಒಂತ ಗೊತ್ತಾಯ್ ಬಕ್ಕ ಬಂದಿರು ಇನ್ನು ನೈಟ್ ಬಿದ್ದಾಡೋಲ್ಯಾ ಎಲ್ಲ ಕಾಂಡೆ ಶೋ ಒಂದು ಬಂದೇರು ಆವು ಬಂದೆ ಆವು ಬಂದು ನಾನು ಪೂರಾ ಪಿಲಿ ತಕಲೆ ಕಾಲ್ ಮಲ್ತೆ ಈಗ ಜನ ಪೂರ ಸೆಟ್ ಆಂಡು ಟಾಸೆಲ್ಲ ಸೆಟ್ ಆಂಡು ಅಂದು ಒಂಜಿ ಟೀಟಿದ ಎಂಗ್ಲೇ ಒಂಜಿ ಕೈ ಕೊರಿ ಟೀಟಿದೆ ಅದಕ್ಕ ಕೈಗೊಂಡು ಯಾನ್ ಲಾಸ್ಟ್ ಪುತ್ತೂರ್ದ ಅಕ್ಷಯ್ ಫೋನ್ ಅಲ್ತೆ ಅಕ್ಷಯ್ ಬಾಯಿ ಎಂಗೆ ಒಂಜಿ ಟಿ ಮಲ್ತು ಕೊರಲ್ಲ ಹಾವು ಕೇಂದು ಉಪ್ಪೆ ಬಂದೇರು ಅದಕ್ಕೆ ಕೇಂದುನಾಗ ಬೊಕ್ಕ ಒಂದು ಕಾಲ್ ಮಲ್ತೆ ಟಿ ಆಂಡ್ ರಾತ್ರಿ 10:30ಕ್ಕೆ 11 ಗಂಟೆ ಬರ್ಪು ನಾನು ಐದಕ್ಕ ಕೇಂದ ಹೆಂಗೆ ಟೊಪ್ಪಿಲ ಬೋಡು ಮಂಡೆಲ ಬೋಡು ಬೀಲಲ ಬೋಡು ಹಾವು ಕಣ್ಪೆ ಬೊಕ್ಕ ಈರ್ಲ ಬಲ್ಲೆ ಬಂಡ್ಯಾನ ಅಕ್ಷಯ್ ಬೇಡ ಈಗ ಹಾವು ಬರ್ಪೆ ಬಂಡೇರು ಅಂಚೆ ಅಲ್ಲೇ ತಗೊಂಡಿ ಬೊಕ್ಕ ಅವ್ಲು ಬಂಡೇರು ಫೋಟೋ ಪಾಡ್ಲೆ ಬಂಡ್ಯಾನ್ ಯಾನೆ ಬಂಡೆ ಫೋಟೋ ಪಾಡ್ಲೆ ಐದಕ್ಕ ಒಂದೇ ಬರ್ತಾನಾಗ ತೂಪೆ ಅವು ಬೇತಿನ ಇಶ್ಯೂ ಆಯ್ತು ದಂಡ ಕಲ್ಲೆಗಟ ಈಗ ಸಾಕುಲ್ಲೆ ತಗೊತೀನಿ ನಾನು ಬೊಕ್ಕ ದಾದ ಬಂಡ ಅವು ಬೊಕ್ಕ ಬ್ಯಾಂಗ್ಳೂರು ಕಾಲ್ ಬೈತು ನಿಕುಲು ಪಿದಾಡ್ನಾಗ ಒಂಜಿ ಫೋಟೋ ಜೊತೆ ಕಟಪಲೆ ಅಂದು ಗಾಡಿದ ಎದುರುಡು ಅಂಚೆ ಅಂದಂತೆ ಪೂರ ಜನ ಒಟ್ಟೆ ಆಯ್ಬೇಕು ಏನು ಆ ಪುತ್ತೂಡೆ ಗಾಡಿ ಎದುರುಡೆ ಫೋಟೋ ಜೊತೆ ಕಡಪಾಯಿನಿ ಜನ ಅವಡತೆ ಬೀಲ ಅವ್ನು ಮಾತಾನಾಗ ಅಂಚ ಪುತ್ತೂಡೆ ಫೋಟೋ ಎದ್ದು ಅದೇ ಕಾಕಲೆ ಕಡಪಾಯ ಅವಳ ಫೋಟೋ ವೈರಲ್ಲ ಅಂಡು ನಿಜದ ಕಾರಣ ಬಿಗ್ ಬಾಸ್ ಪೋದ ಕಾರಣನೇ ನಮ್ಮ ಬಿರುವೇರು ಕುಡ್ಲ ದಕುಲು ಅಲ್ಲಿ ಒಂದು ಜನ ಉಂಡು ಆ ಜನನೇ ಕಾರಣ 2-3 ಜನ ಉಳ್ಳೇರು ಅಕುಲೆ ಕಾರಣ ಬೊಕ್ಕ ಆ ಟೀಮು ದಕುಲ್ಲ ಎಂಕ್ ಬಿಗ್ ಬಾಸ್ ಪೋದ ಕಾರಣ ಎಂಗೆ ಖಾಲಿ ಬಿರುವೇರು ಕುಡ್ಲ ಮಾತ್ರ ವಯಸ್ಸೊಂದಿನಿ ಯಾನು ಐ ಎಂಚ ಮಂಡ ಐದು ಸ್ಟಾರ್ಟಿಂಗ್ ಮಂಡೆ ಬಾರ್ದು ಬರ್ಪಿನ ಯಾನೆ ಎಂಕೆ ಕೊಡ್ತೀನಿ ಪೂರ ಆ ಜನ ನಿತಿನ್ ನೀಯೇ ತೂಲ ಎಂಗೆ ಬರ್ರೆ ಆಪು ಜಂದು ಇತ್ತೆ ಸೀನು ಬೇತೆ ಆತನ ಮೂಲು ಎಂಕುಲು ಮಲ್ದಿ ಅಂದ ಇತ್ತೆ ಯಾನು ಒಯ್ತ ಎದುರುಂದುಲ್ಲ ಬತ್ತು ಬಂದ್ರೆ ರೆಡಿ ಇಲ್ಲ ಯಾನು ವಾ ಜಾಗದ ಎದುರುಂದು ಬಂದ್ರೆ ರೆಡಿ ಇಲ್ಲ ಎಂಗೆ ಬಿರುವೇರು ಕುಡ್ಲ ತಗೊಳು ಕೊಡ್ತೀನಿ ಬಂದು ಗೊತ್ತಾಂಡೆ ಎಲ್ಲ ಟಿ ವಿ ತಗೊಳು ಎತ್ತನೆಲ್ಲ ಬಂದ್ಪೆ ಯಾನು ಈಗ ಇದೇ ಬಿಗ್ ಬಾಸ್ ಕೇಂಡ ಎಂಗೆ ಬಿರುವೇರು ಕುಡ್ಲ ತಗೊಳು ಮಲ್ತು ಕೊಡ್ತೀನಿ ಅಂತ ಬಂದ್ಪೆ ಯಾನು ಅದೇ ಪೊಕ್ಕಡೆ ಎಂಕುಲು ಅಂತ ಪನೋಚಿ ಎಲ್ಲ ಅಲ್ಲಿ ಗೊತ್ತಿತ್ತು ಮಾತ್ರ ಪನೋಡು.